Hi ನಮಸ್ಕಾರ ಮತ್ತೆ ಎಂಚಲ್ಲರು ಇನಿ ನಮ್ಮ ತುಳುನಾಡುದಂಜಿ ದುಂಬುದ ರೆಸಿಪಿ ಪುಲ್ಪೆನದ ಕುಡುತ ಸಾರು ಎಂಚ ಮಲ್ಪುಂಡು ಪಂದ್ ತೂಕ. ಕುಡುತ ಸಾರು ಒಂಜಿ ರಡ್ಡ್ ಮೂಜಿ ವಿಧಾನಡ್ ಮಲ್ಪುವೆರ್. ಇನಿಯನ್ ಸಿಂಪಲ್ ಆದ್ ನಿಕ್ಲೆಗ್ ಎಂಚ ಮಲ್ಪುಂಡು ಪಂದ್ ತೋಜವೆ. ಏನ್ ಮಲ್ಪ 1/4 ಕೆಜಿ ದತ್ತು ಕುಡುಗೆ ತಂದೆ ಸಾರು ಮಲ್ಪರೆಗ್. ಕುಡು ಒಂತೆ ಜಾಸ್ತಿ ಬೋಡಾಪುಂಡು ಕುಡುತ ಸಾರು ಮಲ್ಪರೆಗ್. ಅಂಚಾದ್ 1/4 ಕೆಜಿ ದಾತ್ ಗೆತೊಂದೆ. ಐಟ ಕಜವು ಮತ ಲಾಯ್ಕಡ್ ಪೆಜೊ ನೋಡು ಸುರುಕು. ಬೊಕ ಒಂಜಿ ರಡ್ಡ್ ಮೂಜಿ ಸಲ ಐತ ಅರ್ಕಂಜಿ ಗೆತ್ತುದು ಒಂಜಿ 4 ಗಂಟೆ ಅವೆನ್ ನನೆರೆ ದೀವೊಡು. ಒಂಜಿ ವೇಳೆ ನಿಕ್ಲೆಗ್ ಕುಡು ನನೆಪೆರೆ ಟೈಮ್ ಇಜ್ಜಿ ಪಂದಾಂಡ ಅಂಚನೆ ಕುಕ್ಕರ್ಗ್ಲ ಪಾಡೊಲಿ. ಇತ್ತೆ ತುಲೆ ನೀರ್ದ ಒಟ್ಟುಗೆ ಪಾಡೊಂದುಲ್ಲೆ. ನನೆತ್ ದೀಪರ್ ಪಂದಾಂಡ ನೀರನ್ನು ಗುಪ್ಪೆರೆ ಪೋಡ್ಚಿ ಎಡ್ಡೆ ನೀರುಡೆ ನನೆತ್ ದೀಲೆ. ನಿಕ್ಲೆಡ ದಿಕ್ಕೆಲ್ ಮಿನಿ ಇತ್ತನ್ ಪಂದಾಂಡ ಮಣ್ಣುದ ಬಿಸಲೆಗ್ ಕುಡುನ್ ಪಾಡ್ದು ಬೇಯ್ಪಾವೊಲಿ. ಆಂಡ ನಮ್ಮ ಗ್ಯಾಸ್ಡ್ ಬೇಯ್ಪಾವೊಂದು ಪಂದಾಂಡ ಅವು ಮಾತ ನಂಕ್ ಪೊರೆಸುನತ್ ಐಕೋಸ್ಕರ ಕುಕ್ಕರ್ಗ್ ಪಾಡೊಂದುಲ್ಲೆ. ನನ ನಿಕ್ಕ್ ಒಂಜಿ ಅರ್ಧ ಕುಕ್ಕರ್ ಆಪುನಾತ್ ನೀರ್ ಪಾಡೊನ್ಗ. ನನ ಉಂದೆನ್ 10 12 ಸಿಟಿ ಆಪುನಾತ್ ಬೇಯ್ಪಾವೊಡು. ಎಡ್ಡೆ ಬೇಯ್ಯೋಡು ಮಾತ್ರ ಕುಡು. ತುಲಿ ಇತ್ತೆ ಒಂಜಿ 10 12 ಸಿಟಿ ಮುಟ್ಟ ಆಂಡ್. ಕುಡುಲ ಲಾಯ್ಕಡ್ ಬೇಯ್ದುಂಡು. ಐತ ಕಲರ್ ತೂವೊಲಿ ನಿಕುಲು ನೀರ್ದ. ನನ ಉಂದೆನ್ ಅರ್ತೊನ್ಗ. ನಂಕ್ ಕುಡು ಮುಲ್ಪ ಯೂಸ್ ಮಲ್ಪರೆಗ್ ಇಜ್ಜಿ. ಕುಡುತ ನೀರ್ ಮಾತ್ರ. ಕುಡು ನಿಕುಲು ಒರಿಂಡ ಬೆಲ್ಲ ತಾರೆ ಮೊರೆತ್ತದ್ ತಿನೊಲಿ ಲಾಯ್ಕ್ ಆಪುಂಡು. ತುಲಿತ ನೀರನ್ನು ಸಪ್ರೇಟ್ ಮಲ್ತ್ ಕನತೆ. ನನ ಒಂಜಿ ಮಿಕ್ಸಿ ಜಾರ್ಗ್ ನಮ ಸಪ್ರೇಟ್ ಮಲ್ದಿನ ಕುಡು ಉಂಡತೆ ಐಟ್ ಒಂಜಿ 3-4 ಚಮಚದಾತ್ ಕುಡು ಪಾಡೊಂದುಲ್ಲೆ. ನೆಕ್ಕಿತ ಒಂಜಿ ಚೂರು ನೀರ್ ಪಾಡೊನ್ಗ. ನೀರ್ ಪಾಡ್ದು ಸಣ್ಣ ಪೇಸ್ಟ್ ಮಲ್ತೊನೊಡು. ತುಲಿಂಚ ಲಾಯ್ಕಡ್ ಪೇಸ್ಟ್ ಆವೊಡು. ನನ ಒಗ್ಗರಣೆಗ್ ಒಂಜಿ 3-4 ಚಮಚದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಒಂಜಿ ಚೂರು ಬೆಚ್ಚ ಒಂಜಿ ಅರ್ಧ ಚಮಚದಾತ್ ಸಾಸಿಮೆ ಪಾಡೊನ್ಗ. ಸಾಸಿಮೆ ಪುಡೈ ಬೊಕ್ಕ ಒಂಜಿ 5 6 ಗುದುದಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಒಂಜಿ ಚೂರು ಜಾಸ್ತಿ ಪಾಡೊನ್ಲೆ. ಅಂಚನೆ ಒಂಜಿ ನುಂಗೆಲ್ ಮುಂಚಿ. ಅಂಚನೆ ಒಂಜಿ ರಡ್ಡ್ ದಂಟಾಪುನತ ಬೇಸೊಪ್ಪು ಇರೆ ಪಾಡೊಂದುಲ್ಲೆ. ಉಂದನ ಉಂದು ಒಂತೆ ಕೆಂಪಾಪುನ ಮುಟ್ಟ ಫ್ರೈ ಮಲ್ಪೊಡು. ಒಗ್ಗರಣೆ ಕೆಂಪಾಯಿನೆ ಒಂಜಿ ಅರ್ಧ ನೀರುಳ್ಳಿನೆ ಇಂಚ ಸಪೂರ ಕುಚ್ಚಿದ್ ಪಾಡೊಂದುಲ್ಲೆ. ನೀರುಳ್ಳಿ ಅಂಚನೆ ಒಂಚೂರು ಕಾಯನಡ್. ನೀರುಳ್ಳಿ ಒಂಚೂರು ಕಾಯಿ ಬೊಕ್ಕ ಮುಲ್ಪನ ಒಂಜಿ ಮಲ್ಲ ಟೊಮೆಟೊನ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ರಡ್ಡ್ ಕಾಯಿ ಮುಂಚಿ. ಟೊಮೆಟೊ ನೆಕ್ಕ್ ಬೋಡು ಪಂದಾಲ ಇಜ್ಜಿ. ಆಂಡ ನಂಕ್ ಖಾಲಿ ಸಾರತ ಪ್ಲೇನ್ ದಾಲ ಐಟ್ ತಿಂಡ್ರೆ ತಿಕ್ಕುಜಿ. ಅಂಚಾದ್ ಯಾನ್ ಮುಲ್ಪ ಟೊಮೆಟೊ ಸೇರ್ಸೊಂದುಲ್ಲೆ. ಬೋಡು ಪಂದಾಂಡ ಪಾಡ್ಲೆ ಇಜ್ಜಿಂಡ ಮಲ್ಲೆಜ್ಜಿ. ನನ ನೆಕ್ಕ್ ರುಚಿಕ್ ಬೋಡಾಯಿನಾತ್ ಒಂಜಿ ಚೂರು ಉಪ್ಪು. ಟೊಮೆಟೊ ಒಂಜಿ ಚೂರು ಇಂಚ ನಸೆನೆ ನಮ್ಮ ಪೇಸ್ಟ್ ಮಲ್ದಿತ್ತದೆ ಕುಡುತ ಅವೆನ್ ಪಾಡೊನ್ಗ. ನನ ನೆಕ್ಕೆನ್ ಮುಲ್ಪ ಒಂಜಿ ಎಲ್ಯ ಲಿಂಬೆ ಪುಳಿತಾತ್ ಪುಳಿನ್ ಪೊಜೆಂಕುದು ಐತ ನೀರ್ನ್ ಪಾಡೊಂದುಲ್ಲೆ. ಸುರುಕೊರ ಉಂದೆನ್ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ. ನನ ನೆಕ್ಕ್ ಕುಡುತ ನೀರನ್ ಮೈತೊನೊಡು. ನೆಕ್ಕ್ ಒಂಜಿ ರಡ್ಡ್ ಚಿಮ್ಟಿದಾತ್ ಮಂಜಲ್ದ ಪೊಡಿ ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಮುಂಚಿದ ಪೊಡಿ ಬೊರ್ಚಿ ಪಂದಾಂಡ ಕಾಯಿ ಮುಂಚಿನೆ ಜಾಸ್ತಿ ಪಾಡೊನೊಲಿ. ಒರ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಲೆ. ಬೊಕ ಉಪ್ಪುಲ ಅಂಚನೆ ಎಕಡ್ ಪಾಡ್ದಿತ್ತ ಬೋಡು ಪಂದಾಂಡ ತೂದು ಒಂಜಿ ಚೂರು ಸೇರ್ಸಂಡ ಆಂಡ್. ನನ ಉಂದು ಲಾಯ್ಕಡ್ ಕೊದ್ಯೊಡು. ಏತ್ ಕೊದಿಪಾವೊಡು ಆತ್ ಕುಡುತ ಸಾರು ರುಚಿ ಆಪುಂಡು. ಕೊದಿದು ಕೊದಿದವು ದಪ್ಪ ಆವೊಡು ನಂಕ್. ಯಾವಿತ್ತೆ ಏನ್ ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ. ಲಾಸ್ಟ್ ಒಂಜಿ ಚೂರು ನೆಕ್ಕ್ ಕೊತ್ತಂಬರಿ ಸೊಪ್ಪು ಪಾಡೊನ್ಗ. ಮಸ್ತ್ ಪುಲ್ಪನೆ ಕುಡುತ ಸಾರ್ಡ್ ವನಸ್ ಮಲ್ಪರೆಗ್ ಸರಿ ಅಂಚನೆ ರೆಸಿಪಿ ಇಷ್ಟ ಆಂಡ ವಿಡಿಯೋಗ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Bye bye.